ಚೊಲ್ಲರು ಮತ್ತೆಲ್ಲ ಹುಷಾರಿಲ್ಲ ನಿನ್ನ ಮೇಲೆ ಎಂಕ್ಲ ಮಸ್ತ್ ಹುಷಾರಿಲ್ಲ ಇಂಚ ಬರ್ಸ ಪೂರ ಕಡಿಮೆ ಅಂಡ ದಾದ ತಿಂಡಿ ಮಲ್ತಾರೆ ನೀ ಕಮೆಂಟ್ ತೆರಿಪಲ್ಲಿ ಮಕ್ಕೆ ನೀ ಟೊಮೆಟೊ ಚಟ್ನಿ ಎಂಚ ಮಲ್ಪನಂದು ಸಿಂಪಲ್ ಅದು ಟೊಮೆಟೊ ಚಟ್ನಿ ಎಂಚ ಮಲ್ಪನ ಅಂಚನೆ ಮಸ್ತ್ ಸಮಯ ಮುಟ್ಟ ಸ್ಟೋರ್ ಮಲ್ತಿಯೋಲಿ ಟೊಮೆಂಡ ಕೆಲಸ ಪೋಪುನಾಕ್ಲಿಗೆ ಬೊಕ್ಕ ಮಾಮಿ ಡೈಲಿ ಕೆಲಸ ಹೋಗ್ತಾರೆ ಸಾರಿಗೆ ಬೇಲ್ದಳು ನಸಿಜ್ಜಿ ಬುತ್ತಿ ಮತ್ತು ಪೊತೊಪ್ಪನತ ಅಂಚಿನಿ ಟೊಮೆಟೊ ಚಟ್ನಿ ಮಲ್ತದು ಚಟ್ನಿ ಮಲ್ಪುಲ ಅಂತ ಅಂದಿತ್ತೀರಿ ಮಸ್ತ್ ದಿನೋದಿಯರ ಅಪ್ಪನತ ಇಷ್ಟ ಅಂಡ್ ಲೈಕ್ ಕೊಟ್ಟು ಮರಪಚ್ಚಿ ಇನ್ನಿ ಟೊಮೆಟೊ ಚಟ್ನಿ ಮಲ್ಪುಗ ಇಂಕಿನ ಎಂಚ ಟೊಮೆಟೊ ಚಟ್ನಿ ಮಲ್ಪೆ ಪಂಡದು ನಿಕ್ಲೆ ಪನ್ಪ್ಯಾನ್ ಎಂಚ ಮಲ್ಪಂದು ಇಂಚಿನ ಬದಿ ತೊಂದೆ ತೊಜಬೆ ಬೊಕ್ಕ ಇಂಕ್ಲಿಂಚ ಚಟ್ನಿ ಮಲ್ತು ಸ್ಟೋರ್ ಮಲ್ತಿಪ್ಪ ಪಂಡ ಮಾಮಿಯನ್ನ ಬೇಲೆ ಪೋಪೇರು ಅವ್ರು ಒಣಸಿಜ್ಜಿ ಟಿಫಿನ್ಗೆ ಬುತ್ತಿ ಪತ್ತ ಹೋಪ್ನು ಬೇಲೆ ಪೋನಾಗ ఎవరు ఎమర్జెన్సీ బోడాపును చట్నీ చెమల్తిండ కజిపూర రిజ్జిండ కాండే నాకు సడನ್ ನ್ಯಾಪು ಜೇತ ಬಾಲ್ ಎಲ್ಲಿ ಅಂಚ ರಪರಪ ಅಡಿಗೆ ಮನ್ಪರ ಆಯ್ಜಿಂಡ ಯಾನಿಂಚ ಸ್ಟೋರ್ ಮಲ್ತಿ ಇಪ್ಪೆ ಚಟ್ನಿ ಮಲ್ತದು ಮಸ್ತ್ ಸುಲಭ ಉಂಡು ಏರೆಗ್ಲ ಚಟ್ನಿ ಮಲ್ಪೊಲಿ ಏನು ಬರದೆತ್ತಿಂದೇನು ತೋನ್ ಬರ್ಕಿತ್ತೆ ಅರ್ಧ ಚಮಚ ಜೀರಿಗೆ ಸರಿತುಲಿ ಅರ್ಧ ಚಮಚ ಜೀರಿಗೆ ಅಂಚನೆ ಒಂದು ಚಮಚೆ ಮೆತ್ತೆ ಅಂಚನೆ ಒಂದು ಚಮಚೆ ದಾಸ್ಮಿ ಇಲ್ಲಿ ದಾಸ್ಮಿ ಅಂಚನೆ ಮುಂಚಿ ನಿಕ್ಲಿ ಏತೆ ಟೊಮೆಟೊದ ತೊಂದರು ಆತ ತುತ್ತು ಖಾರದ ತೊಂಡಾಪುಂಡು ಯಾನು ಮೂಲೊಂಜಿ ಒಂಜ ಐನಾಜಿ ತೊಂದೆ ಮುಂಚಿ ಪಂಡ ರಡ್ಡು ಟೊಮೆಟೊದ ತೊಜಪೋನತ್ತೆ ಇಲ್ಲಿ ರಡ್ಡು ಟೊಮೆಟೊ ನಮಕ್ ನೀರು ಪಾಡ್ರೆ ಇಜ್ಜಿ ಒಂದೊಂದು ಪುರ ಎಣ್ಣೆ ಫ್ರೈ ಮಲ್ಪರುಂಡು ಇಂಚೆ ಸ್ಟೋರ್ ಮಲ್ತಿಲ್ಲ ಬಂಡತ್ತೆ ಶಾಲೆ ಉಪ್ಪಿನ ಜೋಕ್ಲೆಗ್ ಟಿಫನ್ ಪೂರ ಅವಡತ್ತೆ ದೋಸೆ ರೊಟ್ಟಿಗೆ ಪೂರ ಲಾಯ್ಕ್ ಆಪುಂಡು ಚಟ್ನಿ ಒನಸ್ಸುಗ್ಲ ಲಾಯ್ಕ್ ಆಪುಂಡು ಅಲ್ಲಿ ಮಸ್ತ್ ಸುಲಭ ಉಂಡು ಬಂಗ ಇಜ್ಜಿ ಎಂಚ ಮಲ್ಪುನ ತೂಕ ಫಸ್ಟಿಗೆ ಎಣ್ಣೆ ಪಾಡಂದು ಪೂರ ಡ್ರೈ ರೋಸ್ಟ್ ಮಲ್ಪುಡುನೆ ಪೂರ ಎಣ್ಣೆ ಚೂರ್ಲ ಪಾಡ್ರೆ ಇಜ್ಜಿ ನೆಕ್ಲಿಗೆ ಪೊತ್ತದ ಬನಲ್ಲ ದಿಯೆ ಎಣ್ಣೆ ಪಸೆ ಬರೋದು ದಾಲದಾಗಾರ ಇಜ್ಜಿ ಫಸ್ಟ್ ನಮ್ಮ ಪೇಪರ್ ಪಾಡ್ನಾಗ ಮೆತ್ತೆ ಪಾಡು ಮೆತ್ತಂತ ಟೈಮ್ ದೆತ್ತುಂಡತ ಮೆತ್ತೆ ಪಾಡು ಫ್ರೈ ಮಲ್ತನ್ಗ దాల్చిన పాడుగా ಗೊತ್ತಾಯ್ತಿಲ್ಲ ಕಮೆಂಟ್ ಕೇಳಿದೆ ಪನ್ಪೆ ಮುಂಚೆ ಮಲ್ತದ ಒಂದು ತಿಂಗಳು 2 ತಿಂಗಳು ದಿಯೋಲಿ ದಾಲ್ ಹಾಪುಜಿ ಪಂಡ ಹೆಚ್ಚಿನಕ್ಲಿಂತ ಗೊತ್ತಿಪ್ಪುಂಡು ಊರದಕ್ಲೆ ಚಟ್ನಿ ಗೊತ್ತಿದ್ದನಕ್ಲೆ ಅಲ್ಪ ಪಾಡು ಪಂಡದು ಯಾನು ಚಟ್ನಿ ರೆಸಿಪಿ ಪಂಡೆ ಮನೆ ಚಟ್ನಿ ರೆಸಿಪಿ ಮಲ್ಪರ ಇತ್ತಂಡೆ ಮಾಮಿ ಪಂಡೇರು ಚಟ್ನಿ ಮಲ್ಪಲ ಅಂದು ಅಂಚ ಗೊತ್ತಿದ್ದನಕ್ಲೆ ಅಲ್ಪ ಪಾಡು ಪಂಡದು ಯಾನ ನೀನು ಎತ್ತ ನಿಮ್ಗೆ ವೀಡಿಯೋ ಮಲ್ಪಕ ಬಂದರೆ ಡಿಸೈಡ್ ಮಲ್ಪೆ ಮತ್ತೆ ಮುಂಚೆ ಪಡುಗ ನಿಮಗೆ ಇಷ್ಟ ಅಣ್ಣ ಪ್ಲೀಸ್ ಒಂದು ಲೈಕ್ ಕೊಟ್ಟು ಮರಪೋಡ್ಚಿ ಅಂಚೆ ಸಬ್ಸ್ಕ್ರೈಬ್ ಮಲ್ಪಂತ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಇಂಚನೆ ನಿಕ್ಲಿಗೆ ಹೆಲ್ಪ್ ಆಪ್ನ ವೀಡಿಯೋಸ್ ಪಡೋದು ಬಂಡ ಪುಡಿ ಚಟ್ನಿ ಎಂಗೆ ಪುರಂಚೆ ರೆಡಿ ಮಲ್ತೀವನು ಬಂಡ ಅವರ ಅರ್ಜೆಂಟ್ ಬೋರ್ಡ್ ಹಾಕೊಂಡು ನಮ್ಮ ದೂರಳ ಪೋದಿತ್ತಂಡ ಬಣ್ಣ ಮಸ್ತ್ ಲೇಟ್ ಅಂಡ ಕಚಕ್ ಮಲ್ಪರ ಆಯ್ಜನೆ ಚಟ್ನಿ ಮಲ್ತಿನ ಫ್ರಿಜ್ಜಿಡು 1 ತಿಂಗಳು 2 ತಿಂಗಳು ಮುಟ್ಟ ದಿಯೋಲ್ ದಾಲ್ ಹಾಪುಜಿ ಬಂಡ ಎಣ್ಣೆ ಮಾತ್ರ ನೀತ ಪಸೆ ಚೂರ್ಲ ತಾಗಾರಜ್ಜಿ ನಂತರ ಎಲ್ಲಿ ಜಾಡಿ ಮಿಕ್ಸಿ ಬಡ್ದು ಪುಡಿ ಮಲ್ತಂಬರಡು ನೈಸ್ ಏತ್ ನಮಕ್ ನೈಸ್ ಪುಡಿ ಮಲ್ಪರ ಹಾಪುಡು ನೈಸ್ ಪುಡಿ ಮಲ್ತಂಬರ್ತಂಡ ಅಂದು ಲಾಫ್ ಮಲ್ತನ್ಗ
ಟೊಮೆಟೊ ಕಟ್ ಮಾಡ್ತಾನೆ 2 ಟೊಮೆಟೊ ತಂದೆ ಲಾಯ್ಕ್ ದೆಕ್ಕದು ಬತ್ತೈತೆ ಅರ್ಧ ಕೆಜಿ ಟೊಮೆಟೊ 1 ಕೆಜಿ ಟೊಮೆಟೊ ಪೂರ ಮಲ್ಪೊಲಿಚ್ಚಿ ಚಟ್ನಿ ಮಲ್ತಿ ಸ್ಟೋರ್ ಮಲ್ತೀವಲ್ಲಿ ಕಟ್ ಮಾಡ್ತಾನೆ ಇಲ್ಲಡು ಮಸ್ತ್ ಇಷ್ಟ ಟೊಮೆಟೊ ಚಟ್ನಿ ಬಂಡ ಮಾಮಿಗೆ ಹಸ್ಬೆಂಡ್ ಪುರ ಜಾಸ್ತಿ ಟೊಮೆಟೊ ಚಟ್ನಿ ಪುರ ಮಲ್ತೊಂದಿಪ್ಪ ಬೇರೆ ಪುರ ಟೊಮೆಟೊ ಚಟ್ನಿ ಇಷ್ಟ ನಿಂಗೆ ಕಮೆಂಟ್ ತೆರಿಪಲ್ಲಿ ನಾನು ಹೆಚ್ಚಿನಾಗ್ಲೇ ಗೊತ್ತಿಪ್ಪುಡು ಗೊತ್ತಿ ಜನಕ್ಲಿಗೆ ಆಂಡು ಕಟ್ ಮಲ್ತಾಂಡು ಟೊಮೆಟೊ ಬನ್ನಾಲಿ ಗುಜ್ಜಿ ಎಣ್ಣೆ ದೀದು ರೆಡಿ ಮಲ್ಪಗ 5 ಚಮಚೆ ಎಣ್ಣೆ ಪಾಡಿಯೇ ಹೂ ಎಣ್ಣೆಲ್ಲ ಹಾಪುಡು ತಾರೆದೆಣ್ಣೆಲ್ಲ ಹಾಪುಂಡು ಪಾಮೇಲೆ ಹೂ ಎಣ್ಣೆ ಇಷ್ಟ ಪಾಡಿ ಅನ್ನಂಡು ಎಣ್ಣೆ ದೀವು ಕೊಡ್ಲೇನೆ ಟೊಮೆಟೊ ಪಾಡುಗ ಸ್ಮೂತ್ ಅವಡು ಎಣ್ಣೆಡಿ ನೀರು ಸೂಕ ಪಾಡ್ರಜ್ಜಿ மஞ்சள் பொடி போடுங்க மஞ்சள் பொடி போட்டு ಬೇಗ ಸ್ಮೂತ್ ಆವಡಂಡ ಉಪ್ಪು ಪಾಡುಗ ರುಚಿಗೆ ತಕ್ಕಂತೆ ಉಪ್ಪು ಸ್ಮೂತ್ ಆಡು ಬಕ್ಕನೆ ಗ್ರೈಂಡ್ ಮಲ್ಪರಂದು ಚಪಾತಿಗಳ ಲಾಯ್ಕ್ ಹಾಕ್ಲು ಟೊಮೆಟೊ ಚಟ್ನಿ ಲಾಯ್ಕ್ ಹಾಕ್ಲು నీకు పునికేది పులిపాడుగా నీకు ఏత టొమాటో తెందరు తూతు అంచి పడప్పుడు పాడప్పుడు రెండు టొమాటో తిందంటే నీకు వంత పాడుంది పునికేది పులి పునికేది పాడుగా ಸ್ಮೂತ್ ಆಡು ಮುಚ್ಚಾಲಿಕ್ಕ ಬೇಯಡು ರೆಡಿ ಮಲ್ತೀತನ പൊടി മൽക്കൊണ്ടറക്ക എല്ലാം മിക്സ് ചെയ്തന്നെ നമുക്ക് ഫസ്റ്റ് ಮುಂಚೆ ಪಾಡ್ದು ಕಟ್ ಮಾಡ್ತೇವೆ ನಾವು ದಪ್ಪ ಪೊಡಿ ಆಡೋಣ ನಿಂಚ ಇಲ್ಲೊಂದು ಟಿಪ್ಸ್ ಬನ್ನಿ ನೆಕ್ ಮಾಡೋದಲ್ಲೇ ಹೋದಿನಿದ್ದೆ ಗೊತ್ತಾಗಿದ್ದಿ ಕಟ್ ಮಾಡಿ ಮುಚ್ಚಿಕೊಡೋದಿಲ್ಲ ರಪ್ಪ ಪೊಡಿ ಹಾಕೊಂಡು ಅಪ್ಪಾಗ
ಯಾವ ಪಾನಿ ರೆಸಿಪಿ ಪ್ರೇಯರ್ ಟ್ರೈ ಮಾಡ್ತಾರೆ ಕಮೆಂಟ್ ತಿರುಪಲ್ಲಿ. ನಮಗೆ ಏತ್ ನೈಟ್ ಸಪ್ನ ಹಾಕ್ಬಿಡಿ ಮತ್ತು ಮರುಡಿಕ್ಕೆ ಪುಡಿ ಮಲ್ತ ಬರ್ತಾನೆ ಜಲ್ದಿ ಇದು ಗ್ರೈಂಡ್ ಮಲ್ತ ಬತ್ತೆ ನೆಕ್ಕಿ ಆ ಟೊಮೆಟೊ ಮಸಾಲೆ ಪಾಡ್ಗ ನೀರು ವಾಟರ್ ಇಜ್ಜಿ ಗ್ರೈಂಡ್ ಮಲ್ತ ಬರ್ಬೋದು. ನೈಸ್ ಕಡೆ ಗ್ಯಾಸ್ ಪತ್ತಕ ಎಣ್ಣೆ ಹಂಚಿ 2 ಚಮಚೆ 2-3 ಚಮಚೆ ಎಣ್ಣೆ ಮಾಡಿದೆ. 2 ಚಮಚೆ ಎಣ್ಣೆ ಮಾಡಿದೆ. ಒಗ್ಗರಣೆ ಕೊಕ್ಕ ದಾಸಿನ ಒಗ್ಗರಣೆಗೆ ಮುಂಚೆ ಮಾಡೋಣ 1 ಮುಂಚಿದ ತಂದೆ ಆಯ್ತು ಫ್ರೈ ಮಾಡ್ಕೊಂಡು ಚಟ್ನಿ ಮಾಡೋಣ. ಉಪ್ಪು ಕಡಿಮೆ ಇತ್ತಂಡ ಇತ್ತೆ ಪಾಡುಡು ಎಂತ ಉಪ್ಪು ಕಡಿಮೆ ಉಂಡು ಈಗ ಟೊಮೆಟೊ ಬೇಯಿನ ಪಾರ್ದೆತ್ತ ಉಪ್ಪು ಪಾಡ ಉಪ್ಪು ರುಚಿಗೆ ತಕ್ಕತ್ತು మీకు ಏತ್ ತಂದರು ಟೊಮೆಟೊ ಚಟ್ನಿ ಜಾಸ್ತಿ ಎಂಡ ತಿನ್ನಲ್ಲ ಕಮ್ಮಿ ಎಂಡ ಉಪ್ಪು ಪಾಡಲಿ ಸರಿ ಫ್ರೈ ಮಾಡ್ಕೊಂಡು ಅಂತ ಎಣ್ಣೆ ಕೂಡ ಬೇವಿನ ಸೊಪ್ಪು ಪಾಡಲಿ ಬೇವಿನ ಸೊಪ್ಪು ಬೆಳ್ಳುಳ್ಳಿ ಬರ ಪಾಡಲಿ ನಾನು ಸಿಂಪಲ್ ಎಂಚ ಟೊಮೆಟೊ ಚಟ್ನಿ ಮಲ್ತೀನಿ ಅಂತ చెప్పాను ಇಂಥ ರೆಸಿಪಿ. ಸಿಂಪಲ್ ಅದು ಟೊಮೆಟೊ ಚಟ್ನಿ ಎಂಚ ಮಲ್ಪುಲಿಂದು ತೊಜಪೋವೇನು ಕೈತಲ್ಲ ಎಂಚ ಬತ್ತಲು ಬಂಡದ್ದು ರೆಡಿ ಅಂಡ ಉಪ್ಪುಲ ಬೆಚ್ಚ ಬೆಚ್ಚ ಟೊಮೆಟೊ ಚಟ್ನಿಲ ಸರಿ ಎತ್ತು ಶೋಕ್ ಬೈದಿನ ಮುಟ್ಟ ತೊಜಪೋವೆ ಅಂತಲಿ ಇಷ್ಟ ಲೈಕ್ ಕೊಟ್ಟು ಮರಪ್ಪಚ್ಚಿ ಮೊಳೆಗೆ ಎಲ್ಲ ಹುಷಾಂಡು ಈಗ ಮದ್ಮೆ ಅದು ವರ್ಮ ಹುಷಾಂಡು ಮದ್ಮೆ ಆಯ್ದಕ್ಕೆ ಪತ್ತಾತು ಮೊಲೆಗೆ ಎಲ್ಲ ಹುಷಾತ್ ಮೊಲೆಗೆ ಪಂಡ ಗುರ್ತೆ ಜನ ಬರ್ರ ಉಟ್ಪುಜೋಳು ಇಲ್ಲಾಗ ಇತ್ತೆ ಮಾತ್ರ ಹುಷಾರಿಜ್ಜತ್ತ ಪ್ರಾಯ ಅಂಡು ನಡಪರ ಪುರಾಪುಜ ಅಂಚಿಂಚಿ ಭಾರಿ ಬಂಗಾರ ಪೂಲು ಮಂಗೆರ್ಲೆಂಬ್ರ ಗಿಡಿಯವನ ಇಟ್ಬಿರ ಫಸ್ಟ್ ಇತ್ತಲು ನೋಲು ನಿಂಚಿದ ನಾಯಿ ತಿಕ್ಕೊಳ ಭಾರಿ ಬಂಗ ಇಂಕ್ಲೆ ನಾನು ಮಸ್ತ್ ಬಂಗ ಬರ್ಪ ಅಲ್ಲಿ ಹುಷಾರಿಜ್ಜಿದ್ದ ಮೀಪವನು ಪೂರ ಬೇಲಲ್ಲಿ ಮಲ್ಪೆಂಗ್ ನರಮನೆಗೆ ಎಂಚ ನಮ್ಮ ಚಾಕ್ರಿ ಮಲ್ಪ ಅಂಚನೆ ಮೂಲೆಗಳ ಚಾಕ್ರಿ ಮಲ್ಪ ಗುಡುಡಿತ್ತಲು ಗುಡುತ್ತೆ ಹುಷಾರಿಜ್ಜತ್ತೆ ಇದು ಬುಡ್ದು ಉಡುಪ ಜೋಕ್ಲೆಂ ಪೂರ ತೂವನ್ನ ಇಟ್ಟು ಪೂರ ಮೋಲ್ ಬೆಸ್ಟ್ ಬೇತಾಕ್ಲೆಂ ಪೂರ ಬಾಲೆಂ ಪೂರ ಪತ್ತರ ಬುಡ್ಪೇದು ಜೋಲು ಗುರ್ತಿಜ್ಜನಕ್ಲೆಂ ಪೂರ ಐಕ್ಯದ ಬೊಗ್ಗಿನ ಆಯಿಲ್ ಬಂಡದು ಸಸರ ಮಲ್ಪರ ಬಲ್ಲಿ ಬಂತು ಐಕ್ಯ ಬೊಗ್ಗಿನ ಆಯಿಲಿಗೆ ಜಾಗ್ರತೆ ಜಾಸ್ತಿ